ಕೇಳುವ ಬಂಧುಲಿಗ ನಮಸ್ಕಾರ. ಉಪ್ಪು ಪುಳಿಕಾರ ಯೂಟ್ಯೂಬ್ ಚಾನಲ್ಗೆ ನಿಕ್ಲಿಗೆ ಮಾತ್ರೆಗಳ ಸ್ವಾಗತ. ಇನಿ ಮಾತ ಮೀನು ಪ್ರಿಯರಿಗೆ ಇಷ್ಟವಾಯಿನ ಒಂಜಿ ಅಟಿಲ್ ಓಪನ್ಲೆ ತುಕ ಎಟ್ಟಿದ ಪೊಡಿತ ಚಟ್ನಿ ಇದು ಏರೆಗೆ ಫೇವ್ರೆಟ್ ಇಜ್ಜಿ ಮಾತ್ರೆಗಳ ಅಂದು ಇಷ್ಟ. ಒವ್ವೇ ಗರ್ದದ ಒಣ ಸುಪ್ಪಡು ಒವ್ವೇ ತಮ್ಮನದ ಒಣ ಸುಪ್ಪಡು ಕೋರಿ ಮಾಸ ಮಾತ ತಿಂದಾದ ಲಾಸ್ಟ್ಗ್ ಒಂಜಿ ಎಟ್ಟಿದ ಪೊಡಿತ ಚಟ್ನಿಲ ಗಂಜಿಲ ಇಜ್ಜಿಂದ ಅವು ಒಣಸು ಕಂಪ್ಲೀಟ್ ಆಪುಜಿ. ಅಂಚೆ ಯಾನೇನಿ ನಮ್ಮ ಗಂಜಿದ ಒಣಸುಗ ಮಸ್ತ್ ಸೂಟೇಬಲ್ ಆಪುನ ಒಂಜಿ ಕಜಿಪು ಪಂಡ ಎಟ್ಟಿದ ಪೊಡಿತ ಚಟ್ನಿ ಇಂದೇ ನೆನಕ್ಲಿಗೆ ಮಾತರೆಗ್ಲ ಪಂದು ಕೊರ್ರಲ್ಲೆ ಎನ್ನ ಮೆಥಡ್ ಎಂಚೆ ಎಟ್ಟಿದ ಪೊಡಿ ಚಟ್ನಿ ಮನ್ಪುನೊಂದು ಯಾನ್ ನಿಕ್ಲಿಗೆ ಪನ್ಪೆ. ಸೊ ರೆಸಿಪಿ ಯಾನ್ ಪನ್ಪೆ ಅಟಿಲ್ ನಿಕುಲ್ ಮನ್ಪ್ಲೆ. ಸೊ ಎಟ್ಟಿದ ಪೊಡಿದ ಚಟ್ನಿ ಮನ್ಪುಗತೆ ಯಾನ್ ಮುಲ್ಪ ಅರ್ಧ ಗಡಿ ತಾರಾಯ್ದ ಚಟ್ನಿ ಮಂತೊಂದುಲ್ಲೆ. ಸೊ ಒಂದು ಅರ್ಧ ಗಡಿ ಈ ಇಡೀ ತಾರಾಯ್ದ ಈದ್ ಅರ್ಧ ಗಡಿ ದೆತ್ತೊಂದೆ ಒಂದು ಕಂಪ್ಲೀಟ್ ನೀರ್ ಆಜಿದಿನ ತಾರಾಯಿ. ಸೊ ನಿಕುಲ್ ಗೋಂಟು ತಾರಾಯಿ ಬೋಡಾಂಡಲ ದೆತ್ತೊನೊಲಿ ಯಾನ ಕಂಪ್ಲೀಟ್ ನೀರ್ ಆಜಿದಿನ ತಾರಾಯಿ ದೆತ್ತೊಂದೆ ಅವೇನ್ ಇಂಚ ಸ್ಕ್ರೇಪ್ ಮಂತೊಂದೆ. ಸೊ ಒಂಜಿ ಅಪ್ರಾಕ್ಸಿಮೇಟ್ಲಿ 2 ಕಪ್ ಆಪುಂಡೊಂದು ಆಯ್ ಬೊಕ್ಕ ಕಾರಾಗ ಮುಂಚಿ ಸೊ ಮಿಕ್ಸ್ ಪಾಡೊಲ್ಲೆ ಕುದ್ಯ ಮುಂಚಿಲ ಉದ್ದ ಮುಂಚಿಲ ಒಂಜಿ 12 ಪದ್ರಾಡು ಉಪ್ಪಡು ಖಾರ ಜಾಸ್ತಿ ಬೊಡಿತಿನಕುಲು ಕುದ್ಯ ಮುಂಚಿ ಜಾಸ್ತಿ ಪಾಡೊಲ್ಲೆ. ಸೊ ಬೊಕ್ಕ ಬಣಲೆಡ್ ಕರ್ಬದ ಬಣಲೆ ದೆತ್ತೊಂದೆ ನೆಟ್ 1 ಟೀ ಸ್ಪೂನ್ ದಾತು ತಾರೆದೆಣ್ಣೆ ಪಾಡೋಡು. ತಾರೆದೆಣ್ಣೆ ಪಾಡ್ದೆ ಸಾಮಾನ್ ಮಾತ ಪೊತ್ಪೊಡು ಬೇತೆ ಎಣ್ಣೆ ಯೂಸ್ ಮನ್ಪೋಜಿ ಆತ ಟೇಸ್ಟ್ ಬರ್ಪುಜಿ. ಸೊ ತಾರೆದೆಣ್ಣೆ ಪಾಡೊಂದು ಐಕ್ ಬೊಕ್ಕ ಮುಂಚಿನ ಫಸ್ಟ್ ಪಾಡ್ದು ಪೊತ್ಪೊಲ್ಲೆ. ಸೊ ಎಡ್ಡೆ ಕ್ರಿಸ್ಪಿ ಆದ ಫ್ರೈ ಆವಡು ಒಂದು ಮುಂಚಿ. ಸೊ ಮುಂಚಿ ಎಡ್ಡೆ ಫ್ರೈ ಆಯ್ಬೊಕ್ಕ ನೆಕ್ ಒಂಜಿ ಆಜೆ ಸಳ್ ಬೆಳ್ಳುಳ್ಳಿ ಪಾಡ್ದು ಅವೆಲ್ಲ ಫ್ರೈ ಮಂತೊನ್ಗ ಆಯ್ಬೊಕ್ಕ ಇಂದೇನ್ ಎಡ್ಡೆ ಫ್ರೈ ಆಯಿನ ಮುಂಚಿಲ್ನ ಬೆಳ್ಳುಳ್ಳಿನ ಬೇತನೆ ದೆತ್ತದಿಯೋನ್ಗ ಇತ್ತ ಅವೇ ಬಣಲೆಗ ತಾರಾಯಿ ಪೆರೆದೀತಿನ ತಾರಾಯಿನ ಪಾಡೊಂದು ಒಂಚೂರು ರೋಸ್ಟ್ ಮನ್ಪುಗ. ಸೊ ಇಂಚ ಮಂತಂಡ ಚಟ್ನಿನ ನಿಕ್ಲೆಗ್ ಒಂಚೂರು ದಿನ ದಿಯೋಲಿ ಇಜ್ಜಿನ ಆನಿಯೇ ಖಾಲಿ ಮನ್ಪೊಡಾಪುಂಡು. ಸೊ ಇಂಚ ಫ್ರೈ ಮಂತದ ಎಡ್ಡೆ ಫ್ರೈ ಆವಡವು ಕೆಂಪುಡೆ ನಿಕುಲು ಗೋಂಟು ತಾರ ಯೂಸ್ ಮನ್ಪುಂಡ ಇಂಚ ಫ್ರೈ ಮನ್ಪೊಡೊಂದಿಜ್ಜಿ ಡೈರೆಕ್ಟ್ ಮಸಾಲ ಕಡೆಯೋಲಿ. ಸೊ ಯಾನ್ ಮುಲ್ಪ ನುಂಗು ದಿನ ತಾರ ಯೂಸ್ ಮಂತಿನ ಹಿಡ್ದಾವ್ರ ಅವೇನ್ ಒಂಚೂರು ಫ್ರೈ ಮಂತೊಂದಲ್ಲ ಇಟದಾಲ ನೀರದ ಅಂಶ ನಾವು ಮಾತ ಡ್ರೈ ಆವಡ ಅಂತ. ಸೊ ಒಂದೇನು ಶೋಕುಡ್ ಕೆಂಪಾಪನೆ ಮುಟ್ಟ ಒಂಚೂರು ಫ್ರೈ ಮಂತೊಂದ. ಸೊ ಇತ್ತೆಂದು ಒಂಚೂರು ಅದ ಕೆಂಪ ಆತಂಡ ಸೊ ಈತ ಯಾವುಂಡು ಸೊ ಒಂದೆಲ್ಲ ಸಪ್ರೇಟ್ ದೆತ್ತದಿಯೋನ್ಗ ಒಂದು ಚೌಲಿ ಆವಡು ಆಯ್ ಬೊಕ್ಕ ನಮ್ಮ ಮಸಾಲ ಕಡೆಪು. ಸೊ ಒಂದೆಲ್ಲ ದೆತ್ತದಿಯೋನ್ಗ ಒಂದಿತ್ತೆ ಮುಂಚಿ ತಾರಾಯಿ ಬೊಕ್ಕ ಬೆಳ್ಳುಳ್ಳಿ ಚೌಲಿ ಆತಂಡ ಐಕ್ ಇತ್ತೆ ಒಂಜಿ ಎಲ್ಯ ತೊಂಡು ಪುಳಿ ಬೊಕ್ಕ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ ಮಂಜಲ್ದ ಪೊಡಿ ಪಾಡ್ದು ಅವೇನ ಮಸಾಲ ಕಡೆಯು. ಇತ್ತೆ ನಮ್ಮ ಎಟ್ಟಿದ ಪೊಡಿ ಇಂದು ಯಾನು ಎಲ್ಲಿಯ ಸೈಜ್ ಎಟ್ಟಿದ ಪೊಡಿ ದೆತ್ತೊಂದೆ ನೆಡ್ದು ಒಂಚೂರು ಮಲ್ಲ ಸೈಜ್ ಎಲ್ಲ ಬರ್ಕೊಂಡು ಮಲ್ಲ ಸೈಜ್ ತಾಂಡ ಆಯ್ತ ಒಂಚೂರು ಮಂಡೆನ ದೆತ್ತೊನೋಡು. ಸೊ ಈ ಎಟ್ಟಿದ ಪೊಡಿ ತೊಟ್ಟಿಗೆ ಕೆಲವು ಎಲ್ಲೆಲ್ಲಿಯ ಮೀನು ಉಪ್ಪು ಸೊ ಅವೇನ್ ಮಾತ ಸಪ್ರೇಟ್ ಮಂತದ ನೇನೆ ಎಡ್ಡೆಡ್ ದೆಕ್ಕೊನೋಡು ಒಂಜಿ 2-3 ಸಲ ದೆಕ್ಕೊನ್ಲೆ ಐಟ್ ಕೆಲವು ಕಜವು ಬೊಕ್ಕ ಕೊಯ್ಯೆ ಮತ್ತ ಒಕ್ಕೊಂಡು ಅವೇನೆ ಶೋಕುಡು ದೆಕ್ಕೊಂದು ಐತೆ ನೀರ್ ಅರಿಯದೆ ತೀವೋಡು ದಪ್ಪಣ ನಮ್ಮ ಡ್ರೈ ಚಟ್ನಿ ಮನ್ಪುನ ಹಿಡ್ದಾತ್ರ ಐತೆ ನೀರ್ದ ಪಸೊತ್ತರ ಬಲ್ಲಿ. ಇತ್ತೆ ನಮ್ಮ ದೆಕ್ಕಿನ ಎಟ್ಟಿದ ಪೊಡಿನ ಒಂಚೂರು ಎಡ್ಡೆಡ್ ಫ್ರೈ ಮಂತೊಂದ ಯಾನ ಪ್ಯಾನ್ ದೆತ್ತೊಂದೆ ಪಂಡ ಎಡ್ಡೆ ಸ್ಪ್ರೆಡ್ ಆದ ಎಡ್ಡೆ ಡ್ರೈ ಆದ ಫ್ರೈ ಆವಡ ಅಂದ ಈ ಪ್ಯಾನ್ ಎಡ್ ಪಾಡ್ದು ಡ್ರೈ ರೋಸ್ಟ್ ಮಂತೊಂಡು. ಸೊ ಇತ್ತೆ ನೆಟ್ಟಿತ್ತಿನ ನೀರದ ಅಂಶ ಮಾತ ಆಜೋಡು ನಮ್ಮ ಅವೇನ್ ದೆಕ್ಕದತೆ ಅಪ್ಪಾಗ ಒಂಚೂರು ನೀರದ ಅಂಶ ಉಪ್ಪುಂಡು. ಸೊ ಅವೇನ ಎಡ್ಡೆಡ್ ಫ್ರೈ ಮನ್ಮಾಡು ಸೊ ಕ್ರಿಸ್ಪಿ ಆವಡು ಇತ್ತೆ ನಮ್ಮ ಎಟ್ಟಿದ ಪೊಡಿ ಎಡ್ಡೆ ಕ್ರಿಸ್ಪಿ ಆವಡು. ಸೊ ಒಂಜಿ 5 ನಿಮಿಷ ಅಂಚೆ ಎಡ್ಡೆ ಪೊತ್ಪುಲೆ ಅವಾಗ ಇತ್ತ ಮಸಾಲ ಕಡೆಕ ಸೊ ನೆಕ್ ಒಂಚೂರು ಕಲ್ಲುಪ್ಪು ಪಾಡೊಲ್ಲೆ ಮಸಾಲ ಕಡೆನಾಗ ಮಾತ ಪೊತ್ತದೀತಿನ ಸಾಮಾನ ಐತೊಟ್ಟಿಗೆ ಒಂಚೂರು ಕಲ್ಲುಪ್ಪು ಪಾಡೊಂದು ಅವೇನ ಪೊಡಿ ಮಂತ್ಲೆ ನೀರು ಪಾಡ್ಯರೆ ಇಜ್ಜಿ ಇದು ಡ್ರೈ ಕಡೆಪುನು. ಸೊ ಪೊಡಿ ಪೊಡಿ ಆದ ಡ್ರೈ ಆದ ಕಡೆಪುನು. ಸೊ ನೆಕ್ ನೀರದ ಪಸ ತಾಗೆರ ಬಲ್ಲಿ. ಸೊ ಮಿಕ್ಸ್ ಇಲ್ಲ ಎಡ್ಡೆ ಡ್ರೈ ಮಂತೊಂದು ಬೊಕ್ಕ ಕಡೆಲೆ. ಸೊ ಇತ್ತೆ ಒಂಜಿ ಅವೇ ಬಣಲೆಡ್ ಒಂಚೂರು ಎಣ್ಣೆ ಪಾಡೊಲ್ಲೆ ತಾರದ ಎಣ್ಣೆ
ಸೊ 1 ಟೇಬಲ್ ಸ್ಪೂನ್ ದಾತ್ ತಾರೆದೆಣ್ಣೆ ಪಾಡೊಂದೆ ಐಕ್ ಒಂಜಿ 1/4 ಟೀ ಸ್ಪೂನ್ ದಾತ್ ಮೆಂತೆ ಇಂದು ಆಪ್ಷನಲ್ ಎಂಕ್ ಇಷ್ಟ ಆಪುಂಡು. ಸೊ ಐಕ್ ಯಾನ್ ಒಂಚೂರು ಮೆಂತೆ ಪಾಡೊಂದೆ ಇಂದು ಎಡ್ಡೆ ಫ್ಲೇವರ್ ಲ ಕೊರ್ಪುಂಡು. ಸೊ ಮೀನ್ದ ಕಜಿ ಚಟ್ನಿ ಆಯ್ನ ಇಡ್ದಾತ್ರ ಒಂಚೂರು ಮೆಂತೆ ಪಾಡೊಂಡ ರುಚಿ ಆಪುಂಡು. ಐಬಕ್ ಒಂಜಿ ಮಲ್ಲ ನೀರುಳ್ಳಿ ಎಡ್ಡೆ ಫೈನ್ ಚಾಪ್ ಮಂತಿನ ಮಲ್ಲ ನೀರುಳ್ಳಿ ಬಕ್ ಒಂಚೂರು ಬೇಸೊಪ್ಪು ಈತಿನ ಪಾಡ್ದು ನೀರುಳ್ಳಿ ಎಡ್ಡೆ ಫ್ರೈ ಆಪುನಡೆ ಮುಟ್ಟ ಕೆಂಪುಡು ಫ್ರೈ ಆಪುನಡೆ ಮುಟ್ಟ ಅವೇನ ಬಾಡಾಲೆ ನೀರುಳ್ಳಿ ಕೆಂಪು ಕಲರ್ ಟರ್ನ್ ಆವೋಡು. ನಮ್ಮ ಒಗ್ಗರಣೆ ಪಾಡ್ನಾಗ ಇಂಚ ಕೆಂಪು ಆಪುಣ ನೀರುಳ್ಳಿ ಅಂಚ ತುಲೆ ಈತ್ ಕೆಂಪು ಯಾವು. ಸೊ ಇತ್ತೆ ನೆಕ್ ಕಡೆದೀತಿನ ಮಸಾಲ ಪಣ ಚಟ್ನಿ ಎಂಚಿನ ಕಡೆದೀತ ಡ್ರೈ ಚಟ್ನಿ ಅವನ್ ನೆಕ್ ಪಾಡ್ದು ಸರಿ ಮಿಕ್ಸ್ ಮಾಡ್ಲೆ ಸರಿ ಪೊತ್ಪುಲೆ. ಸೊ ಇಂಚ ಮನ್ಪುನೆಡ್ದಾತ್ರ ನಮಕ್ ಈ ಚಟ್ನಿನ ಏತ್ ದಿನಲ ದಿಯೋನೊಲಿ. ಸೊ ಇಂಚ ಮಂತದ ಸರಿ ರೋಸ್ಟ್ ಮಂತೊಲ್ಲೆ ಎಡ್ಡೆ ಫ್ರೈ ಆವಡ್ ಲೋ ಫ್ಲೇಮ್ ಇದು ಫ್ರೈ ಮಂತ್ಲೆ ಹೈ ಫ್ಲೇಮ್ ದಿಯೋಚಿ. ಸೊ ಇತ್ತ ಎಡ್ಡೆ ಫ್ರೈ ಮಂತೊಂದುಲ್ಲೆ ಇತ್ತ ಸರೀಟ್ ಫ್ರೈ ಆದ ಮಿಕ್ಸ್ ಆಯ್ ಬೊಕ್ಕ ನಮ್ಮ ಪೊತು ದೀತಿನ ಎಟ್ಟಿದ ಪೊಡಿನ ಪಾಡ್ದು ಎಡ್ಡೆ ಒಂಜಿ ಮಿಕ್ಸ್ ಕೊರ್ಲೆ. ಎಟ್ಟಿದ ಪೊಡಿಯೆಲ್ಲ ಆಡ್ ಮಂತೊಂದುಲ್ಲೆ ಎಡ್ಡೆ ಮಿಕ್ಸ್ ಕೊರಿಯೆ. ಸೊ ಒಂದು ಶೋಪ್ ಇಡುತ್ತೆ ಕಂಬೈನ್ ಆದ ಎಡ್ಡೆ ಮಿಕ್ಸ್ ಆತಂಡ ಈತಿ ಯಾವುದು ಒಂದು ಮನ್ಪುನಾಗ ಲೋ ಫ್ಲೇಮ್ ದಿಲೆ ಗ್ಯಾಸ್ ಫ್ಲೇಮ್ನ. ಸೊ ಹೈ ಫ್ಲೇಮ್ ದಿಯೋಚಿ ದಯಪಡಂದು ಡ್ರೈ ಆಯ್ನ ಹಿಡ್ದಾದ್ರ ಬೇಗ ಕಂಚುಂಡು. ಸೊ ಇಂಚ ಲೋ ಫ್ಲೇಮ್ ಹಿಡ್ದಿದ್ದು ಎಡ್ಡೆ ಮಿಕ್ಸ್ ಮನ್ಪಲೆ. ಸೊ ನಮ್ಮ ಎಟ್ಟಿದ ಪೊಡಿತ ಚಟ್ನಿ ರೆಡಿ ಆತದ. ಸೊ ಒಂದು ಮಾತ್ರೆಗಳ ಇಷ್ಟ ಆಪುಂಡು ಯಾನ್ ಎನ್ವೆ. ಸೊ ನೆಕ್ ಒಂಜಿ ಕಾಂಬಿನೇಷನ್ ಎಂಚಿನ ಪಂಡ ಗಂಜಿ ಮಾತ್ರ. ಸೊ ಗಂಜಿ ತೊಟ್ಟಿಗೆ ಎಟ್ಟಿದ ಪೊಡಿತ ಚಟ್ನಿ. ಸೊ ಚಟ್ನಿ ಬಂಡಿ ಸತಿಗೆ ನಮಕ್ ಗಂಜಿ ಬೂಡು. ಸೊ ಗಂಜಿಲ ಎಟ್ಟಿದ ಪೊಟ್ಟಿದ ಚಟ್ನಿಲ ರೆಡಿ ಆದ್ರೆ ಅವಲ್ಲ ಬಾಯ್ಲ್ಡ್ ರೈಸ್ ದ ಗಂಜಿ. ಸೊ ಬಾಯ್ಲ್ಡ್ ರೈಸ್ ದ ಗಂಜಿ ಎಟ್ಟಿದ ಪೊಡಿತ ಚಟ್ನಿ ರೆಡಿ ಆತನ. ಸೊ ನಿಕಲ್ಲಂದೇನು ಟ್ರೈ ಮಂತ್ಲೆ ನಿಕಲಿಗೊಂದು ಇಷ್ಟ ಆತನಂದೇನ್ವೆ. ಸೊ ಒಂಜಿ ಲೈಕ್ ಕೊರ್ರೆ ಮರಪೊಚ್ಚಿ ಅಂಚನೆ ಕಮೆಂಟ್ ಬರೆಯರಲ್ಲ ಮರಪೊಚ್ಚಿ. ಸೊ ಏರ್ ಮಾತನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಂತಜ್ಜೇರು ನಿಕಲ್ ದಯಮಂತದ ಸಬ್ಸ್ಕ್ರೈಬ್ ಮಂತಲೆ ಅಂಚನೆ ಪಿರಾತ್ ರೆಸಿಪಿ ದೊಟ್ಟಿಗೆ ನಿಕಲ್ ಎದುರು ಯಾನ್ ಬರ್ಪೆ ಯಾನ್ ದಿಪ್ತಿರುತ್ತೆ ಶೆಟ್ಟಿ ಸೊಲ್ಮೆ.